ಒಡ್ಡೆ ಪಿಕ್ಚರ್ ತೆಲ್ತು ಬಂಜಿವೇನಾಂಡ್. It's a family entertainment. Very nice. Everybody, all 3 stars were great. Super movie. ಮಾತ ಮಸ್ತ್ ಫುಲ್ ಎಂಡು ಮುಟ್ಟಲ್ಲ ಮಾತೆರೆಲ್ಲ ಫುಲ್ ತೆಲಿ ಪೌಂಡ್ ಸೊ ವೆರಿ ನೈಸ್ ಮಾತೆರ್ಲ ತೂವಲಿ ಫುಲ್ ಫ್ಯಾಮಿಲಿ ಪ್ಯಾಕ್ ಮಾತೆರ್ಲ ತೂಲೆ ತೆಲ್ತು ಸಾಕಾಣ್ ಮಸ್ತ್ ಗಮ್ಮತ್ ಕಾಮಿಡಿ ಮಸ್ತ್ ಎಲ್ಲ ಆಗಿತ್ತು. I felt very, very entertained. ಮುಡಲ ಫುಲ್ ಕಾಮಿಡಿ ದಾಲ ಜೋರ್ಲ ಬೋರ್ ವನಿಪಿನ ದಾಲ again a full month fantastic comedy fantastic comedy healthy comedy kore mast respect barte bari like I don't speak Tulu. I only understand. We've come in a big group and totally thoroughly enjoyed the movie. quack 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 super. ವೆರಿ ನೈಸ್ ಮೂವಿ ಅಂಡ್ ಕಾಮಿಡಿ ಅಂತೂ ಸಖತ್ ಇತ್ತಂಡ ಮಿಡಲ್ ಡೋಂಜಿ ಫ್ಯಾಮಿಲಿ ಸೆಂಟಿಮೆಂಟ್ ಎಲ್ಲ ಉಂಟು. Super with a good message. ಊರದ ಪೂರ ನಮಕ ಸೀನ್ ತುನಗ ಅಲ್ಪ ಪೋತ ಮೂಲ ಪೋತ ಇಡೀ ಊರದವರ ನೆನಪಾಪುಂಡು. ರಿಯಲಿ ನೈಸ್ ಮೂವಿ. Pure entertainment package. ಗಿಟ್ಲು ಒಂದು ಸ್ಟೆಪ್ ಅಪ್ಪರೇ ಉಂಟು. ಕೆಲವು ಎಡೆ ಮೆಸೇಜ್ ಉಂಟು ಎಡೆ ಕಾಮಿಡಿ ಉಂಟು ಬಾರಿ ಶೋಕಾತನ ಪಿಕ್ಚರ್ ಶೋಕಾತ ಮನೆ ಸೂಪರ್ ಪೂರ ಕಾಮಿಡಿ ಇಲ್ಲ ಇಡೀ ತೆಲ್ತು ಏಪ ಸ್ಟಾರ್ಟ್ ಶುರು ಆತನ ಪಿಕ್ಚರ್ ಲಾಸ್ಟ್ ಮುಟ್ಟಲ್ಲ ಅಂಚ ಕಾಮಿಡಿ ಬಂತದ್ದು ಎಂಗ್ಲಿಗೆ ತೆಲ್ತೆ ಎಂಗ್ಲಿಗೆ ಸಾಕಾದು ಬೋತಂದು ಸೂಪರ್ ಮೂವಿ 100 ಡೇಸ್ ಅಂತೂ ಪಕ್ಕಾ ಪಕ್ಕ ರಾಕ್ ಸ್ಟಾರ್ ರೂಪೇಶ್ ಪನ್ಪನ್ನೆ ಬಡಿಸಿ ಸೂಪರ್. ಫಿಲ್ಮ್ ಇಂಡಸ್ಟ್ರಿ ಮಾತೆ ರೆಕಾರ್ಡ್ ಇಲ್ಲ ಒಂದು ಬೀಟ್ ಮಾಡ್ಕೊಂಡ Enjoy. ಜಾಲಿ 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 ತೆಲ್ತು ಸಾಕಾದು It is one of the wonderful movie. Tulu ಭಾಷೆ ಇದು ಪೊರ್ಲ್ ದ ಪಿಕ್ಚರ್ ಅನ್ ಸುರುತು ಇನ್ ಆಕ್ಚುಲಿ ಫುಲ್ ಪೈಸಾ ವಸೂಲ್ ಗಿರ್ಗಿಟ್ ಇದೆಲ್ಲ ದಡ್ಡೆ ಉಂಟು ಊರುಡ್ಲ ಎಡ್ಡೆ ಗಿಟ್ಟಾಪ್ ನಂದು ಎಂಕ್ಲೇನ್ ಸೂಪರ್ ಬಂಜಿ ಚೆಂಜಿದ ತೆಲ್ತಾ ಫಸ್ಟ್ ಲಾಸ್ಟ್ ಮಸ್ತ್ ಗಮ್ಮತ್ ಆಂಡ್ पूरा लोग शो इंग पूरा शो का मूवी ಎಡ್ಡ ಟೈಮ್ ಪಾಸ್ ಮೂವಿ. ತುಳು ಮೂವಿ ಮಸ್ತ್ ಚೇಂಜ್ ಆವಣ ಬಂದು ಪ್ರೂವ್ ಇಂದ ಆಕ್ಚುಲಿ. super film. We are going to Mangalore tomorrow, so we have decided on 23rd, first day, hopefully first show, we'll definitely take the whole family and go there again. ತುಳುಟು ಮೇ ಬಿ ಆಫ್ಟರ್ ಲಾಂಗ್ ಟೈಮ್ ಲೇಟೆಸ್ಟ್ ಬಂಡ ಪೂರ ಆಕ್ಟಿಂಗ್ ನ್ಯಾಚುರಲ್ ಆಕ್ಟಿಂಗ್ ಬೊಕ್ಕ ವಿ ಲೈಕ್ ಇಟ್ ಅ ಲಾಟ್ ಬೊಕ್ಕ 100 ದಿನ ಗೋಪು ಜಂಡಲ 100 ಡೇಸ್ ಗ್ಯಾರಂಟಿ. ಫಸ್ಟ್ ಆಫ್ ಆಲ್ ಸೌಂಡ್ ಕ್ವಾಲಿಟಿ ಪಿಕ್ಚರ್ ಕ್ವಾಲಿಟಿ ಭಾರಿ ಶೋಕ್ ಆಗ್ತದೆ ಎಂಗೆಲ್ಲ ತುಳುನಾಡದ ಮೂವಿ ಈತ್ ಪೊರ್ಲು ಬರೋದು ಬಣ್ಣ ನಂಗೆ ನಿಜವಾದ್ಲ ಪೆರ್ಮೆದ ವಿಷಯ ಮಾತೆರ್ಲ ಒಂಜಿ ತೂಡೈನ ಪಿಕ್ಚರ್. ಪ್ಲೀಸ್ ಕಮ್ ವಾಚ್ ಸರ್ಕಸ್. सर्कस बहुत अच्छा है बढ़िया है. ಥ್ಯಾಂಕ್ ಯು ಸೊ ಮಚ್.